ಆಕಾಂಕ್ಷ ಧನಾಂತಿ ಅವಲೆಂಕ guys, welcome back to Mamita Telugu Vlogs channel. Already coordinate full set ಆದಿತ್ತೇನೆ ತುಳಸಿದ ಪೂಜೆಗೆ. ನನ್ನ ಖಾಲಿ ಲೈಟಿಂಗ್ ಬೊಕ್ಕ ಒಂತೆ ಕುಕ್ಕು ತಪ್ಪು ಕಟ್ಟರಿತ್ತೇನೆ. ಸೊ ಕುಕ್ಕು ತಪ್ಪು ಕಟ್ಟೊಂದುಲ್ಲೆ ಬಾಲಿ ತುಕಿ ನೈಟ್ ತುಳಸಿ ಪೂಜೆ. ಇನಿ ಕಾಂಡೆ ಫುಲ್ ಲೈಟಿಂಗ್ ಮಾತ ಆತೇನೆ. ಲೈಟಿಂಗ್ ಪ್ಲಸ್ ಇತ್ತೆ ಕುಕ್ಕದ ತಪ್ಪು ಕಟ್ಟೊಂದುಲ್ಲಲ್ಲ ಆಕಾಂಕ್ಷ. ವೆಲ್ಕಮ್ ಟು ಮೈ ಚಾನಲ್. ಪುದರ್ ಬೋರ್ಡ್ నీకు పుదర్ అవే ఎడండియా పుదర్ బోర్డ్ మత కేందు మత కట్టేలు పాప బాలే చాక్లెట్ ಇದು ವರ್ಲೇಸ್ ಅಂತೆ చాక్లెట్ అత్తు నీకు షోకార్ నేను లైటింగ్ నుంచి వ్యూ ಇನಿ ಕಾಂಡೆ ಒಂದು ಅತ್ ಮಧ್ಯಾಹ್ನ ಒಂದ್ ಮಾತ ಗೋಲ್ಡನ್ ಪೇಂಟ್ ಕೊಡಿಯರು ಫುಲ್ ಒಂದು ದಿನ ಒಂದುಲ ದಿನ ಮಾತ ಶೋಕುಡು ಮಾತ ಆಕಾಂಕ್ಷ ಮಮ್ಮಿ ಆಂಟಿ ತುಳಸಿ ಮಾತ ಆನ್ ಕಟ್ಟಿನಿ ಇತ್ತೆ ಚುಕ್ಕಿಲ ಪಾಟಾಂಡು ವರ್ಷದಲೆ ಕಾಣಿ ಫುಲ್ ಸೆಟ್ ಆತನ್ ಬೈಯಗ್ ರಿಲಯನ್ಸ್ ಪೋದಿ ಅಲ್ಪದ್ ಹಿಂಗ್ ಆಕಾಂಕ್ಷ ಧನಾಂತಿ ಪಿಟ್ಟಿ ಪಿಟ್ಟಿಲ ಬತ್ತೀರ ಅಂಚ ಪಿಟ್ಟಿನ ಫೋನ್ ವಿಡಿಯೋ ಮಾಡ್ತಂದಲ್ಲೇ ದೊಡ್ಡಪ್ಪ ಪ್ರಯತ್ನದಲ್ಲಿ ಸುಸೂರ್ ಕಡ್ಡಿ ಹೊತ್ತಿತ್ತು ಅವಲೆಂಕ ಒಬ್ಬ ಏತ್ ಹೈಟ್ ಪೋಡಿ ಅಡೆ ಮುಟ ಮಿತ್ತು ಮುಟ ಬೋರ್ಡ್ ಮಾನ್ ಕತ್ತು ಸಿಕ್ಕ ಬಲೆ ವ್ಲಾಗ್ ಬನ್ನಿ ವೆಲ್ಕಮ್ ಮತ್ತೆ ದೂರ ನಿಮ್ಮ ಮುರಣ್ಯವರ ಫೋಟೋ ಎತ್ತಿದ್ದೇನೆ
ನಮ್ಮ ಇಲ್ಲದ ಪಟಾಕಿ ಮತ್ತೆ ಬಿಡ್ದು ಮಾತ ಕ್ಲೀನ್ ಮಾಡ್ತಿದ್ಲ ಅಂಡೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ಬಾಯ್